ದಾದು ಏನು ಬೇ ಸೊಪ್ಪುಲ ಮಂಜುಳದ ಪೊಡಿ ಪಾಡ್ದು ತಾರೇನು ಫ್ರೈ ಮಾಡ್ತಿದ್ದೆ ನೆನ್ನೆತ್ತ ಮೆತ್ತ ಬೆರ್ಕಂಡ ನಮ್ಮ ಮರುವಾಯಿ ಸುಕ್ಕ ರೆಡಿ ಆಪು ಇತ್ತೆಂಗಲ್ಲ ಸಾನ್ ಬಾಬಾಗ ಟೈಮ್ ಪಾಸ್ ಆವಡದೆ ಅದಕ್ಕೋಸ್ಕರ ಟೀಚರ್ ಮೂಲು ಟೀಚರ್ ಕೆಲವು ಕಲ್ಪವನೇನು ಪೂರ ವಿಡಿಯೋ ಮನ್ಪೇರು ಅದೇ ನೀನು ದೀಪಿನೇರಿಗೆ ಎಂಚ ಮನ್ಪಿನಿ ಟ್ರಯಾಂಗಲ್ ಹಾಯ್ ಲವರ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಈವ್ನಿಂಗ್ ಮಾತಿರೆಗ್ಲ ಇನಿ ಒಂಜಿ ರೂಟೀನ್ ಬ್ಲಾಗ್ ಪಾಡೊಂದುಲ್ಲೆ ಸಾನ್ ಬಾಬನ ನೆಟ್ ಫುಡ್ ರೆಸಿಪಿ ಇಜ್ಜಿ ಬೋಡಿತನ ನೆಕ್ಸ್ಟ್ ಕಮೆಂಟ್ ಪಾಡ್ಲೆ ಇದು ಸಾನ್ ಬಾಬಾ ಜಸ್ಟ್ ಲಕ್ಕಿನ್ ಮಾತ್ರ ಲಕ್ ದಾಯಬಕಾರ್ನ ಮೂಡ್ ಬಂತೆ ಡಲ್ ಉಪ್ಪುಂಡು ಅದಕ್ಕೋಸ್ಕರ ಒಂಚೂರು ಆ್ಯಕ್ಟಿವ್ ಮನ್ಪರೆಗೋಸ್ಕರ ಅರೆ ಒಂಚೂರು ಬಿದೆ ಎಲ್ಲ ತೊಂದು ಬರ್ತದೆ ಪಕ್ಕಿನ ಸೂರ್ಯದೇವರನ್ನು ಪೂರ ತೋಚ್ಪಾವೆ ಸೂರ್ಯದೇವರನ್ನ ಕಿರಣ ಒಂಚೂರು ಬೂಂಡ ಎಡ್ಡೆ ಅದಕ್ಕೋಸ್ಕರ ಅರೆಗೆ ಒಂಜಿ ನಮಸ್ಕಾರ ಮನ್ನ ಹ್ಯಾಬಿಟ್ ಎಲ್ಲ ಕಲ್ಪಾದೆ ಇತ್ತೆ ಅಡ್ಡ ಪೂರೊಂದು ಲೇರ್ದು ಒಂದು ಪರ್ ಇತ್ತೆ ನೆಕ್ಸ್ಟ್ ಎಂಕಲ್ನ ಬೇಲೆ ಕಿಚನ್ ಇತ್ತೆ ಒಂಚೂರು ರೆಡಿ ಮನ್ಪುಗ ಬಂದು ಸಾನ್ವಿಕ್ ಹೌದಲ್ಲ ಬ್ರೇಕ್ಫಾಸ್ಟ್ಗೆ ಅಂಚೆನೆ ಬುತ್ತಿಗೆ ಬೋಡತ್ತೆ ಅದಕ್ಕೋಸ್ಕರ ಬಟ್ ಅವಲ್ಲ ಎಂಕಲ್ನ ಸಾನ್ ಬಾಬಾ ಆ ಬುಟ್ಟಿನೇ ಪತ್ತೊಂದು ಬತ್ತದು ಪೋಕರಿ ಮಲ್ತದೆ ಇರ್ತಲೆ ಅದಕ್ಕೆ ನೀರು ಪರ್ರೆ ಅಂದುಕೊಂಡ ಆರು ಆ ನೀರನ್ನು ಪೂರ ನೀರುಳ್ಳಿ ಟೊಮೆಟೊಗೆ ಪೂರ ಅಭಿಷೇಕ ಮಲ್ತದೇರು ಇತ್ತೆ ಪಿರಾಯಾನಿ ಎಕ್ಸ್ಟ್ರಾ ಬೇಲೆ ಇಂಕ ಕೂಡ ಅವೇನು ಪೂರ ಸ್ಪ್ಲಿಟ್ ಮಂತಿ ಹೊಡಿತ್ತೆ ನೀರು ಪರೊಂದಿಲ್ಲ ಇರ್ತಲೆ ಗಜಿನಿ ನಮ್ಮ ಸಾನ್ ಬಾಬಾಗ ಒಂತೆ ಊರ್ದ ಬೆಂಡೆ ಇಡ್ತಲಿ ಊರ್ದ ಬೆಂಡೆ ಏನೇ ಟಿಫಿನ್ ಗರೆಗೆ ಫಿಶ್ ಕರಿ ಮಸಾಲಾನ ಯೂಸ್ ಮಾಡ್ತದ್ದು ಮಲ್ದಿನ ಬೆಂಡೆ ಸಾರು ನಮ್ಮ ಫಿಶ್ ಕರಿ ಮಸಾಲ ಯೂಸ್ ಮಾಡ್ತದ್ದು ಬೆಂಡೆ ಸಾರು ಮಲ್ತದ ತೂವಲಿ ನಿಕ್ಲೆಗೆ ಅಂಚನೆ ಮತ್ತೆ ರೈಸ್ ಇತ್ತೆ ರಪ್ಪ ಪಾಡ್ದು ಸಾನು ಸ್ಕೂಲಿಗೆ ಬಿಡ್ದು ಬರ್ತಾನಮ್ಮ ಗೈಸ್ ಫೈನಲಿ ಹಿಂಗೆಲ್ಲ ಸಾನ್ ಬಾಬಾ ಸ್ಕೂಲಿಗೆ ಬಿದಡಿ ಇರ್ತಲಿ ಡ್ರಾಯಿಂಗ್ ಬುಕ್ಕನ್ನು ಪತ್ತೊಂದು ಅದೇ ಸಾನ್ವಿ ಡ್ರಾಯಿಂಗ್ ಮನ್ಪರಂಡಿರಿಗೆ ಓ ಡ್ರಾಯಿಂಗ್ ಮನ್ಪರಂಡು ತಲೆ ಶಾಮಿನ ಪೂರ ಬುಕ್ಕದೆ ತೊಂದೇರೆಂಗಲ್ಲ ಬಂಗಾರ ಭಾರತ್ ಮಾತಾ ಕೀ ದಾದೆ ಜೈ ಪೋಯ ಸ್ಕೂಲ್ಗ ಜೈ ಗೈಜಂಗಳು ಗಾಳಿ ಕಂಬ ದೇವಸ್ಥಾನಕ್ಕೆ ಬತ್ತಾ ತಿಳಂಕಲ್ಲ ಸಾನ್ ಬಾಬಾದ ಮುಲ್ಲ ಪುಕ್ರಿಯ ಒಂದುಂಟು ಇಂಚಿ ನಿಮಗೆ ಭಟ್ರ ದಾತ ಕೊರಿಯರಿಗೆ ತಲೆ ಹಿಂಗೆಲ್ಲ ಬಾಬಾ ಗಂಜಿ ಪರ್ಂದು ಕೊರಿಯರತೆ ಪೋಯ್ ಸಾಲೆ ಪೊರ್ತಾನ್ ಗೈಸ್ ಎಂಕಲು ಸ್ಕೂಲಿಗೆ ರೀಚ್ ಆಯ ಎಂಕುಲು ಆಲ್ಮೋಸ್ಟ್ ಲೇಟೇ ಆಪುಂಡು ಪೋನಾಗ 10:30 11 ಆಪುಂಡೆ ಅದಾಗ ಜೋಕುಲ್ನ ಸ್ನ್ಯಾಕ್ಸ್ ಆವೊಂದು ಉಪ್ಪುಂಡು ಸೊ ಇನ್ನಿಲ್ಲ ಸ್ನ್ಯಾಕ್ಸ್ ಆವೊಂದಿತ್ತಂಡೆ ಇನ್ನು ಸಾನ್ ಬಾಬಾಗ್ಯಾನ ಆ್ಯಪಲ್ ಕೊಡ್ದಿತ್ತೆ ಫ್ರೂಟ್ಸ್ ಡೈಲಿ ಒಂಜಿ ಬಗೆತ ಅಂಚನೆ ನಮ್ಮ ಏಂಜಲ್ ಸ್ಕೂಲುಡು ಹೆಲ್ದಿ ಫುಡ್ ಮಾತ್ರ ಅಲೌಡ್ ಅವೇ ಬೇತೆ ಸ್ನ್ಯಾಕ್ಸನ್ನು ಕೊರಿಯರ್ಡ ಅನ್ಹೆಲ್ದಿ ಫುಡ್ಡನ್ನು ಪೂರ ಕೊರಿಯರ್ಡ ರಪ್ಪ ಗ್ರೂಪಿಗೆ ಮೆಸೇಜ್ ಪಾಡುವರೆ ನೆಕ್ಸ್ಟ್ ಡೇ ಆ ಫುಡ್ಡನ್ನು ಕೊಡ್ದು ಕಡಪುಡೊಚ್ಚಿಂದು ಬಂದು ನಮ್ಮ ಸಾನ್ ಬಾಬಾನ ಸ್ಕೂಲು ಬಿಡ್ದು ಆಂಡು ಇತ್ತೆ ಬತ್ತಿ ಬೊಕ್ಕೈತೆ ಅಂಜಿ ಮರುವಾಯಿ ರೆಸಿಪಿ ನಿಕ್ಲಿಗೆ ದೋಷ್ಪಾಗ ಅಂದು ಎನ್ನಿದೆ ನಮ್ಮ ಕೋರಿ ಸುಕ್ಕದ ಪೊಡಿ ಯೂಸ್ ಮಾಡಿದ್ದು ಮರುವಾಯಿ ಸುಕ್ಕನ ಒಂಜಿ ಮಲ್ಪುಗಾನ್ ಕೋರಿದ ಸುಕ್ಕದ ಪೌಡ್ರ್ ಪಾಡ್ನ ಎಂಚಾಪುನೊಂದು ನಮ್ಮ ಈ ಚಿಕನ್ ಸುಕ್ಕದ ಪೊಡಿ ಸೊ ಸೈಡ್ ಫೋಟೋ ಬರೋದೊಂದಲೆ ಅವೇ ನಮ್ಮ ಪೊಡಿ ರಾಜರು ಬಿಡೋದೊಂದಲೆ ಒಂತೆ ರಾಜರ ಪಾತೆರ್ಗ ಅಲ್ತ ಬೊಕ್ಕ ಮರುವಾಯಿ ಸುಕ್ಕದ ರೆಸಿಪಿನ ತೋಷ್ಪಾವೆ ಆಯ್ತು ಶಾರ್ಟ್ಸ್ಲ ಅಪ್ಲೋಡ್ ಆತನೆ ಮಾಮ್ಸ್ ಕಿಚನ್ ಕನ್ನಡ ಚಾನಲ್ ಬೂರ್ದುಡು ನಿಕ್ಲೆ ಫುಲ್ ವಿಡಿಯೋ ತೋರೆ ಟೈಮ್ ಇದ್ದಿದ ಐಟ್ಬೋದು ಅವೆನ್ ಸಬ್ಸ್ಕ್ರೈಬ್ ಮಾಡ್ಲೆ ಅಂಚೆನೆ ಅವನ್ನೇ ಏತಾಪುಣಾತ್ ಜನಕ್ಕೆ ಶೇರ್ ಮಾಡ್ಲೆ ಸೊ ಇತ್ತೆ ರಾಜರ ಒಂಚೂರು ಪಾತಿರ್ಕಪ್ಪಿ ಗೈಸ್ತಲೆ ರಾಜರು ಅಮ್ಮ ಮಾಡಿದ ಎಣ್ಣೆಯನ್ನು ಹಚ್ತಿದ್ದಾರೆ ನೋಡಿ ಹೋಮ್ ಮೇಡ್ ಎಣ್ಣೆ ನಮ್ಮ ಇತ್ತೆ ಸ್ಟಾರ್ಟ್ ಮಲ್ದಿಜೆ ಅಂಕುಲು ಅತಿ ಸೇರ್ ಮಲ್ಪಾರೆ ನನ್ನ ಸ್ಟಾರ್ಟ್ ಆತಜಿ ತಿಕ್ಕು ಆಲ್ರೆಡಿ ಕೊತ್ತಿದ್ದೇನೆ ಕುಡದೆ ಅಂಚ ಅರ್ಧ ಜೇಂಕುಲು ಐಟ್ ಪಂಡ ಇಂಚುಂಡು ಬೇಸೊಪ್ ಗೀಸೊಪ್ ಪೂರಂಡೆ ಅಂದಂದು ಅಪುರ ಸಟ್ಟ ಇವಕ್ಕ ಈ ರಿಂಚಿ ತುಳಿಗೆ ರಾಜರ ಇರ್ದಾನೆ ಅಂಚಿತು ನಾಸಿಗಿದ ರಾಜರ್ನ ಡ್ಯಾನ್ಸ್ ಎಂಚತ್ತನ್ ಗೈಸ್ ಮೊರಣಿ ರಾಜರಿಗೆ ಗೊತ್ತೇ ಇಜ್ಜಿ ದೀತಿನ ವಿಡಿಯೋ ಪುರ ಮತ್ತೆ ಡ್ಯಾನ್ಸ್ ಎಂಚ ಆತನಂದು ಕಮೆಂಟ್ ಬಾಕ್ಸ್ ಇಟ್ಟು ಪಾಡ್ಲಿ ಎಂಚ ಕೊಡೋರ ಬರುವ ಸ್ಟೆಪ್ ಜೈ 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 ಗೈಸಿತ್ತೆ ಮರುವಾಯಿನ ಪೂರ ಕಂತದು ದೆಕ್ಕದ ಪೂರ ದೀದಾತಂತಲಿ ಈತೆ ಒಂತೆನೆ ಮರುವಾಯಿ ಈ ಒಂತೆ ಮರುವಾಯಿಗೆ ನಮ್ಮ ಕೋರಿ ಸುಕ್ಕದ ಪೊಡಿ ಪಾರ್ದು ಮಲ್ಪುಗ ಇತ್ತೆ ರಪ್ಪ ಗೈಸ್ ಫೈನಲಿ ಮಾತವ ರೆಡಿ ಮಂತದೀಯ ತೊಷ್ಪಾನಿಕ್ಲೆಗೆ ಒಂದು ನಮ್ಮ ಚಿಕನ್ ಸುಕ್ಕದ ಪೊಡಿ ಸೊ ಒಂದು 100 ಗ್ರಾಮ್ಸ್ ಉಂಡು ಬಟ್ 100 ಗ್ರಾಮ್ಸ್ ದಾತ್ಲ ಪಾಡು ಜಾನು ಒಂದೊಂದು ಖಾರ ಉಂಡು ನಿಕುಲು ಮಲ್ಪುನಾಗಲ್ಲ ತೂದು ಪಾಡಿ ಎರಡಾಂಡು ಒಂದು 2-3 ಚಮಚ ಫಸ್ಟ್ ಪಾಡ್ದು ಬೊಕ್ಕ ಖಾರ ಬೋಡುಡ ಆ್ಯಡ್ ಮನ್ಪೊಲಿ ಒಂದು ಆ್ಯಕ್ಚುಲಿ ಎಂಕುಲು 1.5 kg ಕೋರಿಗಂದು ಪಾಡ್ದ ಬಟ್ ಕೆಲವರ ಮುಂಚಿ ಖಾರ ಉಪ್ಪುಂಡು ಎಡ್ಡೆ ಮುಂಚಿ ಖಾರ ಉಪ್ಪುಂಡು ಸೊ ನಿಕುಲು ಒಂಜಿ ಫಸ್ಟ್ಗೆ ಒಂಜಿ 4 ಚಮಚ ಪಾಡ್ತೂಲೆ ಅಲ್ತ ಬೊಕ್ಕ ಖಾರ ಕಮ್ಮಿಯಿಂದ ಅಂಡ ಮಾತ್ರ ಜಾಸ್ತಿ ಪಾಡಲಿ ಒಂದು 100 ಗ್ರಾಮ್ದ ತೊಟ್ಟೆ ಎಂಗಲ್ಲ ಪ್ರಕಾರ
ಒಂಚೂರು kg ಕೋರಿಗೆ ಹಾಕೊಂಡು 2.5 ಕಿಲೋ ಮುಟ್ಟಲ ಈ ಪೊಡಿ ನಿಕ್ಲೆಗೆ ಯೂಸ್ ಹಾಕೊಂಡು ಸೊ ಇತ್ತೆ ಮೂಲು ಒಂತೆ ತಾರಾಯಿ ಅಂಚನೆ ಒಂತೆ ನೀರುಳ್ಳಿ ಅಂಚನೆ ಮೂಲು ಒಂತೆ ಗುದ್ದುದೀತೆ ಬೆಳ್ಳುಳ್ಳಿ ಅಂಚನೆ ಮೂಲು ಮರುವಾಯಿ ಅಂಚನೆ ಒಂತೆ ಪುಳಿತ ನೀರು ಪಾಡುವೆನ ಆತೆ ಸೊ ರಪ್ಪ ರಪ್ಪ ಮರುವಾಯಿ ಸುಕ್ಕನ್ ಮನ್ಪುಗ ದಿಸ್ ಫೈನಲಿ ಒಂತೆ ಒಗ್ಗರಣೆ ದೀದು ಐಕ್ ಒಂಚೂರು ಟೊಮೆಟೊ ಮಾಡೋಲಿ ಯಾನ್ ಪುಳಿತ ನೀರು ಪಾಡಿಯೆ ಅಂಚನೆ ನಮ್ಮ ಚಿಕನ್ ಸುಕ್ಕದ ಒಂಜಿ 3 ಟೇಬಲ್ ಸ್ಪೂನ್ ದಾತ ಪಾಡ್ದು ಮೂಲು ಮಿಕ್ಸ್ ಮಂತ್ ದೀತೈತೆ ಒಂಚೂರು ಖಾರ ಒಂಚೂರು ಒಯ್ತನಾಗಂದ ಚಿಕನ್ ನೆಕ್ಸ್ಟ್ ಮೂಲು ನಮ್ಮ ಬೇಸೊಪ್ಪುಲ ಮಂಜುಳದ ಪೊಡಿ ಪಾಡ್ದು ತಾರೇನು ಫ್ರೈ ಮಂತಿದ್ದೆ ಒಂದೆಣ್ಣೆ ಮೆತ್ತ ಬೆರ್ಕಂಡ ನಮ್ಮ ಮರುವಾಯಿ ಸುಕ್ಕ ರೆಡಿ ಆಪು ಇನಿ ನಮ್ಮ ಮಾಮ್ಸ್ ಕಿಚನ್ ಮಂಜುಳದ ಪೊಡಿ ಆವೊಂದುಂಡು ಅಂಚನೆ ಐತ ಸೀಲಿಂಗ್ದ ಬೇಲೆಲ್ಲ ಆವೊಂದುಂಡು ಉಂದೇನೆ ನಿಕ್ಲೆಗ್ ಕಜಿಪುಗ ಅಂಚನೆ ಮೋನೆಗ್ ಅಂಚನೆ ಕಫತ್ತ ಮರ್ದು ಪುರ ಮಲ್ನಾಗ ಒಂಚೂರು ಮಂಜುಳದ ಪೊಡಿ ಪಾಡ್ದು ಕೊರಿಯಾರ್ಡಲ್ಲ ಎಡ್ಡೆ ಅಂಚನೆ ನಟ್ಸ್ ಪ್ರೋಟೀನ್ ಪೌಡರ್ಲ ಮುಲ್ ರೆಡಿ ಆವೊಂದುಂಡು 1 ವರ್ಷದ ಮಿತ್ತದ ಜೋಕ್ಲೆಗ್ ಅಂಚನೆ ಏತ್ ಮಲ್ಲಕುಲ್ಲ ಈ ನಟ್ಸ್ ಪ್ರೋಟೀನ್ ಪೌಡರ್ನ ಪರೊಲಿ ಫ್ರೆಶ್ ಆದಿನಿ ರೆಡಿ ಆವೊಂದುಂಡು ಉಂದೇಟು ನಮ್ಮ 14 ಬಗೆತ ನಟ್ಸನ್ ಪಾಡುವ ಅಂಚನೆ 3 ಬಗೆತ ಲಡ್ಡು ಮಲ್ಪರಿತ್ತಂಡು ರೈಸ್ ಲಡ್ಡು ಡ್ರೈ ಫ್ರೂಟ್ಸ್ ಪೋಹ ಲಡ್ಡು ಅಂಚನೆ ರಾಗಿ ಲಡ್ಡು 3 ಲಡ್ಡುಲ ರೆಡಿ ಆತಂಡು ತೂವೊಂದು ಒಂದು ಪೂರ ನಿಕಲು ಆರ್ಡರ್ ಮನ್ಪರಿತ್ತಂಡ ಸ್ಕ್ರೀನ್ ಡಿಯಾನ್ ಪಾಡೊಂದುಲ್ಲೆ ತುಲೆ ಆ ನಂಬರ್ಗೆ ನಿಕಲು ಕಾಂಟ್ಯಾಕ್ಟ್ ಮನ್ಪೊಲಿ ಈ ನಮ್ಮ ಮಾಮ್ಸ್ ಕಿಚನ್ ಪೆದ್ಮೆದಿ ಮಾಡ್ದು ಜೋಕುಲ್ನ ಫುಡ್ಡು ಹೆಲ್ದಿ ಲಡ್ಡು ಮಾತಾ ಮಸಾಲಾ ಪೌಡರ್ ಅವೈಲೇಬಲ್ ಉಂಡು ನಮ್ಮ ಸಾನ್ ಬಾಬಾ ಐತೆ ಸ್ಕೂಲರ್ದು ಬತ್ತಿರಲ್ಲ ಬತ್ತೆ ಯಾನ್ ಒಂತೆ ಗುಬುದ ಇವಾಗ ರಾಜರ್ನ ಸ್ಕೂಟರ್ದ ಸೌಂಡ್ ಕೇಂಡು ಅಂಚ ಅಡೆ ಊಟ ಪೋಯಲ್ ತುಲೆ ರಾಜರ್ಲ ಬತ್ತಿರ ದಾದಾಂಡ್ ಇರೆ ಕೊರಿಜರ ತಗ್ ಪಾಪ ಕೊರಿಜರ ಪೊಲಿ ತಂದೆ ಪೊಲಿ ಹಿಂಗಲ್ಲ ಬಾಬಡ ಐತೆ ಕೇನ್ ಮ್ಯಾನ್ ಅವುಪುರ ದಾದ ಒಂದು ದಾದೆ ಬಕ್ಕ ಬೇತೆ ದಾದಂಡಾಯ್ತು ಹಾಂ ಹೌದದಿ ದಾದು ಏನು ಬಕ್ಕ ಆ ಬಟಾಟೆನಿ ಬೇತೆ ಒಂದು ದಾದೊಂದು ನೀರುಳ್ಳಿ ಎಸ್ ಗುಡ್ ಗರ್ಲ್ ಗಸ್ ರಾಜರ ಎಂಕ್ಲೇನೆ ಬೆಳ್ತಂಗಡಿಲ್ಲ ತಗೋಬೇಕು ಆ್ಯಕ್ಚುಲಿ ಯಾರಿಗೆ ಸೈಟಿಗೆ ಪೋಯಾರ ಎಂಕ್ಲೆ ಗುರು ಆಪುಣ್ ಬಂದೇಕೆ ಎಂಕ್ಲೆ ನಡೆ ಮುಟ್ಟಲ್ಲ ತಗೋಪೆ ಬಂದಿತ್ತು ನಮಗೆ ಮಸ್ತ್ ದೂರ ಅವು ಅಂಚ ಅವು ಪೋಯಿಂದು ಅದಕ್ಕೋಸ್ಕರ ಸಾನ್ವಿನ ಇತ್ತೆ ಪಿತಾಡ್ಪಾದ ಅರೆಗೆ ತುಲೆ ಇತ್ತೆ ನಾನು ನೈಟ್ಲ ಪಾಡುಜಿ ಕಾಂಡೆಲ್ಲ ಪಾಡುಜಿ ಟೈಪರ್ ಬಟ್ ಇಂಚ ದೂರ ಪೋನಾಗ ಟ್ರಾವೆಲ್ ನಗಲ್ಪ ದನ ನಮಗೆ ಫೆಸಿಲಿಟಿ ಇಜ್ಜಿಡ ಅದಕ್ಕೋಸ್ಕರ ಈ ಡೈಪರ್ ಒಂಜಿ ಪತಂದೆ ಅಂಚನೆ ಒಂಜಿ ಆರೆಂಜ್ ಅಂಚನೆ ಒಂಜಿ ನೀರ್ದ ಬಾಟಲ್ ಈತೊಂಜಿ ಇತ್ತುಂಡ ಆಡ್ ಅದೇ ಸನ್ ಬಾಬಾ ಜೈ ಪೊಯ್ಯಾ ಪೊಯ್ ಗೈಸಂಗುಲ್ ಪಿದಡಿಯಾ ರಾಜರ್ನಟ್ಟು ಬೆರಂತಗೆ ಹೋಗ್ತೀನಿ ರಾಜರ್ ಎಂಗಲ್ಲ ಕೂಡ ಲಡೈ ಕಾರ್ ಮಿತ್ತರ್ನಾಗ ಸಾನ್ ಬಾಬಾ ಅನ್ಪುಣಿ ಯಾನ್ ಮೂಲೆ ಕುಳ್ಳು ಎದುರು ಸೀಟ್ ಡೇ ಕುಳ್ಳು ಅತ್ತೆ ಸನ್ನಿ ಬಾರಿ ಜೋರ ಆತಲ್ಲ ದೊಡ್ಡ ಕೊರಡು ಹೋಗನಗೆ ನಾನು ಕುಳ್ಳರೆ ಬುಡ್ನೆ ಇಜ್ಜಿ ಬೊಕ ಎಂಚಲ ఒక ಬುಡ್ದೆ ಬಾಂಡ ಅದಕ್ಕೋಸ್ಕರ ಬೊಕ ಬತ್ತು ಕುಳ್ಳಿಯಲ್ ರಾಜರೇ ದಾದೇನಿ ಪ್ಲಾನ್ ರಾಜರ್ನ ಸೈಟ್ಗೆ ಇತ್ತೆಗಳು ಪೋಪಿನ ಬೆಳ್ತಂಗಡಿ ದಾಲ ಅಲ್ಪ ಎಟ್ಟೆ ಪ್ಲೇಸ್ ತನ್ನ ಕಮೆಂಟ್ ಪಾಡ್ಲಿ ನೆಕ್ಸ್ಟ್ ಟೈಮ್ ಪೋನಾಗ ಪೋಪ ಎಂಕ್ಲಡಿ ಅದೇ ಅಂಚ ಸರಿ ಗೈಸ್ ಪೊಯ್ ಈ ಮಧ್ಯಾಹ್ನ ಮಠ ದೊಂಬುಗು ಚರ್ಬಿಡ್ ಪೋಂದಿಲ್ಲ ಆಡದ ನೆಟ್ಟಲ್ಲ ಈ ಶಿವಕಾಪ ಅದೇ ಜೈ ಪೊಯ್ ಪಿದಾಡ್ದ ಗೈಸ್ ಬಟ್ ಖಾಲಿ ಬಂಜಿ ತಾಲ ತಿಂದಿತ್ತು ಜಾ ಅಂಚ ಅದು ಒಂಥರ ಒಂದಿತ್ತಂಡು ಹೆಂಗಲ್ಲ ಸಾನ್ ಬಾಬಾ ತುಲೆ ಒಂತೆ ಪೋಕರಿ ಮಂತದ್ದು ಜೇದಿರು ಗಟ್ಟಿಡು ಅಂಚನೆ ಸೀಟ್ ಬೆಲ್ಟ್ ಪೂರ ಪಾಡ್ದೆ ಆರ್ಕೇನು ಇಜ್ಜಿ ಏನನ್ನು ಪಿರೋಡ್ ಕುಲ್ಲಾದ ಆರೆ ಕುಲ್ಲಿಯರಿದ್ರು ಅಂಚ ರಾಜರಿಗೆ ಆಪ್ಷನ್ ಇಜ್ಜಿ 6 ಗಾಡಿ ಬಿಡೋಡಿ ಸೊ 6 ಗಾಡಿ ಬಿಡೊಂದಿಲ್ಲ ರೆಂಕುಲು ರೆಸ್ಟ್ ಮಂತೊಂದಿಲ್ಲ ಮುಟ್ಟ ಆಯ ಹೆಂಗಲ್ಲ ಸಾನ್ ಬಾಬಾ ತುಲೆ ಇಡೀ ಕಾರ್ಡ್ ಆರ್ನ ಕಾರ್ದ ಪುರ ಕುರೇನ್ ಪುರ ಮಲ್ತಿದ್ದೀರ ಅಮ್ಮಿ ರೊಚ್ಚ ಒಂದಿಲ್ಲಿ ಆತೆ ರಾಜರೇ ತುಲೆ ಮುಚ್ಚಿನ ತುಲೆ ಹೆಂಗಲ್ಲ ಕಿನ್ನಿ ಗುಟ್ಟಿ ಏರಪ್ಪ ಕುರೆ ಮಲ್ದಿನಿ ನೀರೇ ಆತೆ ಗಟ್ಟಿ ಬೆಲ್ಟ್ ಪಾಡ್ಲಿ ಗಜಂಕಲ್ ರಾಜರ್ನ ಸೈಟ್ ದಡೆ ರೀಚ್ ಆಯ ಇತ್ತೆಂಗಲ್ನ ಸಾನ್ ಬಾಬಾಗ ಟೈಮ್ ಪಾಸ್ ಆವಡದೆ ಅದಕ್ಕೋಸ್ಕರ ಟೀಚರ್ ಕೆಲವು ಕಲ್ಪವನೇನು ಪೂರ ವಿಡಿಯೋ ಮನ್ಪೇರು ಅದೇನಿ ಅನ್ ದೀಪಿನೇರಿಗೆ ಎಂಚ ಮನ್ಪಿನಿ ಟ್ರಯಾಂಗಲ್ ತುಲೆ ಮೂಲಂಡು ಮಾರು ಕಲ್ಪವನ ಪೂರ ಪಾಡುವೇರು ಅಂತ್ಲೆ ಯೋಜಗನಾ ಸನ್ನಿ ಇದಕ್ಕೆ ರೆನಿಟ ಮಾಮ್ ಇಷ್ಟ ಆಪುಂಡೆ ಏತ್ ಇಷ್ಟ ಆಪುಂಡು
ದೊಡ್ಡ ಇಷ್ಟ ಇಂಚನೆಗಲ್ಲ ಸಾನ್ ಬಾಬಾಗ ಫ್ರೀ ಟೈಮ್ ಪೂರ 6 ಕಲ್ಪ ದಿನ ವೀಡಿಯೋಸ್ ಪೂರ ದೀಪೆ ಮತ್ತೆ ರೈಮ್ಸ್ ಬರಾಡಂದು ಅತ್ತೆ ಸನ್ನಿ ಅತ್ತೆ ದೀಪೆ ತೋಲೆ ದಿಯರ ಪನ್ನೊಂದಿಲ್ಲ ಸರಿ ಗೈಸ್ ಇತ್ತೆ ರಾಜರ್ ಬರಡು ರಾಜರ್ ಬತ್ಬೇಕು ವಿಡಿಯೋ ಮಾಡ್ಪೆ ಅನ್ಪಿರ ರಾಜರ್ ಬತ್ತೇರು ರಾಜರ್ ಬತ್ತದು ಬರ್ಸಲ ಕಂತಿರ್ತಲಿ ಏತ್ ಜೋರ್ಡು ಬರ್ಸ ಬರೋದು ಈ ಇಂಚು ತುಂಬ ಇತ್ತಿನತೆ ಬಾಬಾ ಈ ಸೈಡ್ ಅಂಚೆನೆ ಬೆಳ್ತಂಗಡಿ ಸೈಡ್ ತೊಂದರೆ ಆಗುತ್ತೆ ಬರ್ಸ ಜಾಸ್ತಿಗೆ ಗೊತ್ತಿದ್ವಿ ಅವ್ರು ಇಲ್ಲದವ್ರು ಬಂದಿರ ಮುಬ್ಬ ಸೈಡ್ ಜಾಸ್ತಿಗೆ ಬರ್ಸ ಹೆಂಗೆ ಬರೋದುಂಟು ಬರ್ಸ ಬಾರಿ ಜೋರು ಬರ್ತಾನೆ ಜೋರು ಬರೋದುಂಟು ಬರ್ಸ ಬರ್ಸ ಆಡ್ಕೊಂಡು ಒಂದು ವರೆಲ್ಲ ಕಡೆ ಬರೋದುಂಟು ಬ್ಲರ್ ಸೋಕಪ್ಪ ಮಾತ್ರ ಬಾರಿ ತಂಪ ಅದೇ ಮತ್ತೆ ಇಲ್ಲದ ಹಚ್ಚಿ ಬೈದನ ಹೆಚ್ಚೆ ಗೊತ್ತಿತ್ತು ನಂಗೆ ಪೂರ ಜಾಲಿಡ್ ಪೂರ ಬಜ್ಜೆ ಪೂರ ಉಂಟು ಬಾಬಾ ಓ ದೇವರೇ ಬಜ್ಜೆ ಆ ಸೈಡ್ ಬೈದಿದ್ವಿ ಬಂದ್ರೆ ಜೀಪ್ ಜೋರ್ ಬಡ್ಸಿ ಬಂದಾಗ ತೂಕ ಪೋಯಿ ಇಲ್ಲದ ಪರಿಸ್ಥಿತಿ ಹೆಚ್ಚಾದ ತೂಕ ಗೈಸಂಕಲ್ ಕುಡ್ಲಾಪಿದಡಿಯಾ ನಿಕ್ಲೆಗ್ ಆಲ್ರೆಡಿ ನಾನು ಪೋಸ್ಟ್ ಪಾಡ್ದಿತ್ತೆ ಕರಾವಳಿ ಸಹ ಒಂದೊಂದು ಬಂದು ಲಾಲ್ ಬಾಗಡ್ ನಲ್ಲ ಸ್ಯಾಟರ್ಡೆ ಮುಟ ಉಂಡು ಸ್ಯಾಟರ್ಡೆ ಮುಟ ಇಜ್ಜಿ ಥರ್ಸ್ಡೇ ಮುಟ ನಮ್ಮ ಇಜ್ಜಿ ನಾನು ಇಜ್ಜಿ ಥರ್ಸ್ಡೇ ಮುಟ ನೆಪ್ಪುನು ಥರ್ಸ್ಡೇ ಮುಟ ಪುನು ಖಾಲಿ ಒಂದಲ್ಲ ಪಾಡ್ದಿತ್ತ ಜ್ಯೂಸ್ದಲ್ಲ ಬಟ್ ಒಂತ ಜನ ಕಮ್ಮಿ ಬಂದು ಭಯಂಕರ ಸ್ಟಾಪ್ ಮಲ್ತಾ ಡೈಲಿ ದಾಲಜ್ಜಿ ಜನನೇ ಇಜ್ಜಿ ಮಸಾಲದ ಉಂಡ ಅವಲೆ ನಮ್ಮತ್ತೆ ಉಂತುನ ಐಡಿಯಾ ತೂಡ್ತದ ಅದಂದು ಅಣ್ಣ ನಮ್ಮ ಮಸಾಲ ಒಪ್ಪುಂಡ ಅವ್ರು ಪೂರ ನಿಕ್ಲೆಗ್ ಬತ್ತದು ಒಂದೇ ಕಡೆ ಪೂರ ಐಟಮ್ ತೂವರ ದಿಕ್ಕೊಂಡು ಅಂಚಾಯ್ತ ತೂಕ ಪೋತು ಜಯಂಕುಲ್ಲ ರಾಜರ್ ಭವನ್ ಬರೋಂದಿತ್ತೇರು ಬಟ್ ಯಾನ್ ಪೋತು ಜಿ ತೂಕ ಇನಿ ಒಂಜಿ ಎಂಚಿ ಇನಿ ಆಂಡಲ ಒಂಜಿ ಜನ ಉಂಡ ತೂಕ ಅಮ್ಮ ಪೂರ ಉಲ್ಲೇರವಳು ತೂಕ ಪೋಯ್ ನಮೈತ ಕುಡ್ಲಾಗ ರೀಚ್ ಆಯ ಒಂದು ಫೆಸ್ಟ್ ಆ ಒಂದು ಪುನು ಕುಡ್ಲಾಡ್ ಲಾಲ್ ಬಾಗಡ್ ಕರಾವಳಿ ಗ್ರೌಂಡ್ ಪಂದುಂಡು ಸೊ ಮಾತರೆಲ್ಲ ಗೊತ್ತುಪ್ಪು ನಮ್ಮ ಕುಡ್ಲ ತಕಲೆಗೆ ಅವಳು ಆಪಿನ ಫೆಸ್ಟ್ ಉಂಡು ಸೊ ಎಡೆಡ್ಡೆ ಮಲ್ಲ ಸಿಂಗರ್ಸ್ ನಾಲ್ಕು ಪೂರೆಲ್ಲ ಬತ್ತಿತ್ತೇರು ಮೂಲು ನಿಗಲ್ತು ಒಂದು ಪರ್ ಒಂದು ಮಾತೆರ್ನೆಲ್ಲ ಸ್ಟಾಲ್ ಮೂಲು ಕಂಟಿ ಸೀರೆ ಅಂಚನೆ ನಮ್ಮ ಪ್ರಾಡಕ್ಟ್ಸ್ ಇದು ನಮ್ಮ ಪ್ರಾಡಕ್ಟ್ಸ್ ಸ್ಟಾಲ್ ಒಂದು ನಮ್ಮ ಮಾಮ್ಸ್ ಕಿಚನ್ದ HOD ಕುಲ್ದೇ ಇರ್ತಿಲ್ಲ ಮೂಲು ಭಾರಿ ಇಂಟ್ರೆಸ್ಟ್ ಅರೆಗೆ ಇಂಚ ಪೂರ ಫೆಸ್ಟ್ಗೆ ಪೋವಡು ಅಲ್ಪ ಮಸಾಲ ಪೌಡ್ರ್ ದಿಯೋಡು ಸೊ ನಮ್ಮ ಮಸಾಲ ಪೌಡ್ರ್ ಇಂಚಾಂಡಲ ಅಂತೆ ಗುರ್ತಾವೋಡು ಬಂದು ಭಾರಿ ಆಸೆ ಅಂಚ ಅದು ಆರೆ ಪೋಪೇರು ಹಿಂಗೆಲ್ಲ ಸಾನ್ ಬಾಬಲ್ಲ ಲೆತ್ತೊಂದಿಲ್ಲ ಇರ್ತೀರಿ ನಮ್ಮ ಲೇಟ್ ಆತನ್ ಮಾತ್ರ ಪೋನಾಗ ಅಂಚ ಅದು ಆತ ಜನದಾಲ ತಿಕ್ಕದ ಜೇರ್ ನಮಕ್ ನಮ್ಮ ಸೈಡ್ ಒಂಜಿ ಕೀಪಾಂಚದ ಅಂಗಡಿತನು ಸಾನ್ ಬಾಬಾಗೆ ಎಂಚ ಕಣ್ಣಿಗೆ ತೋಜಿನ ಇಜ್ಜ ಗೊತ್ತುಜಿ ಅಡೆ ಪೋದು ಕೀಪಾಂಚದ ತೊಂದ್ಲ ಬತ್ಲ ಅಂಡ್ ಸೊ ನಿಕಲ್ ಮೂರ ತೋಂದು ಪರ್ಮುಲು ಮಾತ ಐಟಮ್ಸ್ಲ ಉಂಡು ಏನ ಬೋರ್ಡು ಏನ ಇಜ್ಜಿಂದ ಇಜ್ಜಿ ಪೂರಲ್ಲ ಉಂಡು ನಮ್ಮ ಸಾನ್ ಬಾಬಾ ಅವಳು ಸಿಂಗರ್ಸ್ ನಗಳು ಸಾಂಗ್ ಪನ್ನೊಂತೀರು ಮೂಲ್ ಭಾರಿ ಖುಷಿಟ್ಟು ಡ್ಯಾನ್ಸ್ಲ ಮಂತೊಂದಿಲ್ಲ ಇರ್ತು ಒಂದು ಪರ್ ಎನ್ನ ಬೇಲೆ ಐತಿ ಸಾನನ ಪಿರೌಡು ತಿರುಗುನ ಆತೆ ಅರ್ವಡೆ ಬಪೇರು ಆ ಅಡೆಗೆ ಪಿರಾವು ಪೋಂಡಾಂಡ್ ಅಂಚನೆ ತಂದು ನಮ್ಮ ಸ್ಟಾಲ್ ಮೂಲು ಜ್ಯೂಸ್ ಪಾಡ್ದಿತ್ತ ಅಂಚನೆ ಒಂದು ನಮ್ಮ ಪಂಚಾಯತಿದ ನಮ್ಮ ಊರ್ದ ಪೂರ ಲೇಡೀಸ್ ನಕಲು ಆರು ಮೀನ್ ಫ್ರೈ ಮಂತೊಂತೀರು ಮೀನ್ ಫ್ರೈದ ಸ್ಪೆಷಲಿಸ್ಟ್ ಆರು ಸೊ ಯಾನ್ಲ ಒಂಜಿದೆ ತೊಂಡೆ ಮುರು ಮೀನು ಅಂಚನೆ ಅಂಚೆಡ್ದ ಗೋಬಿ ಗೀ ರೈಸ್ ಎಗ್ ರೈಸ್ ಮಾತೆಲ್ಲ ಇತ್ತಂಡೆ ಸೊ ಮಸ್ತ್ ಶೋ ಕೂಡ ಆತನ ಮಾತೆಲ್ಲ ಮಸ್ತ್ ಎಡ್ಡೆಲ್ಲ ಮಲ್ತದೇರು ಗೆಸ್ ಗುಡ್ ಮಾರ್ನಿಂಗ್ ವಿಡಿಯೋನ ಎಂಡ್ ಮನ್ಪುಡಿತ್ತೆ ದಪಂಡ ಕೋಡೆ ನೈಟ್ ವಿಡಿಯೋನ ಎಂಡ್ ಮನ್ಪರೆ ಆಯಿಜಿ ಬನ್ನಗನೆ ಪತ್ತೊಂಜಾರೆ ಆತಂಡೆ ಸೊ ಬತ್ತಿ ಬೊಕ್ಕ ಒಣಸ್ಪುರ ಆದಿತ್ತಿಜಿ ಅವ್ಲು ಒಂತಂತ ತಿಂದಿತ್ತ ಆತೆ ಮಾತ ಟೈಪ್ದೆಲ್ಲ ಫುಡ್ಸ್ ಅಂಚನೆ ನಿಕ್ಲೆಗ್ ಏನ ಬೋರ್ಡು ಜ್ಯುವೆಲರ್ಸ್ ಡ್ರೆಸ್ ಬ್ಯಾಗ್ ಜೋಕುಲ್ನ ಡ್ರೆಸ್ ಮಾತೆಲ್ಲ ಉಂಡು ಅವೇ ಬುಧಾರ ಮುಟ ಉಂಡು ಸೊ ನಿಕ್ಲೆಗ್ ತೂವೊಲಿ ಪೋದು ಅವಳು ವರ ಚಕ್ಮನ್ ಪೋಲಿ ನಮ್ಮ ಪ್ರೊಡಕ್ಟ್ಸ್ ಉಂಡು ಅಂಚನೆ ನಮ್ಮ ಪ್ರೊಡಕ್ಟ್ಸನ್ನು ಮಸ್ತ್ ಜನ ನಮ್ಮ ಸಬ್ಸ್ಕ್ರೈಬರ್ ನಕಲು ಬತ್ತು ಗೆತ್ತೊಂದಾರೆ ಅಮ್ಮ ಪನ ಅಂತೀರಿ ದಪಂಡ ಅವ್ರು ಕುಲ್ದಿನೇ ಅಮ್ಮ ಸ್ಟಾಲ್ಡ್ ಮಸ್ತ್ ಜನ ಬತ್ತಕ್ಕೆ ಏನೋ ಅಂತೀರು ಸಾನ್ವಿನ್ಗೆ ಏನೋ ಅಂತಾರೆ ಅನ್ಪಂದೆ ಸೊ ನೆಡ್ದು ಮಲ್ಲ ಖುಷಿ ಎಂಕ್ಲೆಗ್ ಹೋಗ್ಲ ಇಜ್ಜಿ ಗೈಜ್ ಬತ್ತದ ಸಾನೂನ್ಗೆ ಏನು ಮಾರೆ ವಿಡಿಯೋ ಎಡ್ಡೆ ಹಾಕೊಂಡು ಒಂದು ಪನ್ಪರೆ ಸೊ ಇಂಚೆನೆ ಉಪ್ಪಡು ನಿಗಲ್ನ ಸಪೋರ್ಟ್ ಆಶೀರ್ವಾದ ಮಾತ ಅಂಚನೆ ಏತ ಹಾಪುಣಾದ ಜನಕ್ಲೆಗ್ಲ ಪನ್ಲೆ ಏರ್ ಮಾತ ವೀಡಿಯೋಸ್ ಪುರ ತೂಪುಜರು ಕೆಲವರಿಗೆ ಗೊತ್ತಾಪುಜಿ ಅಕ್ಲೆಗು ಪನ್ಲೆ ರೀಸೆಂಟ್ ಆದ ಡೆಲಿವರಿ ಆದಿಪ್ಪುಂಡು ಪೆದ್ಮೆದಿ ಮರ್ದನ್ ಮಂತ್ ನಕಲು ಪುಜೇರು ಸೊ ಅಂಚಿನಕ್ಲೆ ಪುರ ನಮ್ಮ ಮಂತ್ ಕೊರ್ಪ ಅಂಚನೆ ಮಸಾಲ ಪೌಡ್ರ್ ದೂರ ದೂರ ಉಪ್ಪೇರು ಅಕ್ಲೆಗ್ ಹೋಮ್ ಮೇಡ್ ಮಸಾಲ ಪೌಡ್ರ್ ಬೋರ್ಡ್ ಇಪ್ಪುಂಡು ಸೊ ಅಕ್ಲೆಗ್ಲ ಪನ್ಲೆ ಅಂಚನೆ
ಹೆಲ್ದಿ ಲಡ್ಡೂಸ್ ಅಂಚನೆ ಜೋಕುಲ್ನ ಮಾತ ಫುಡ್ಲ ಅಜಿ ತಿಂಗಳು ಮಿತ್ರದ ಪತ್ತಿನ ಮಾತ ಫುಡ್ಲ ನಮ್ಮ ಮಂತ್ ಕೊರ್ಪ ಸೊ ನಿಕಲ್ನ ಸಪೋರ್ಟ್ ಪಡ್ ಹೈಜಿನಿಕ್ ಫುಡ್ಡನ್ನು ಕೊರ್ಪಿನ ಬೇಲೆ ಎಂಕಲ್ನ ಸಪೋರ್ಟ್ ಮನ್ಪುನ ಬೇಲೆ ನಿಕಲ್ನ ಆತೆ ಗೈಸ್ ಈ ಟೈಮ್ ಪನೊಂದು ಇಂಥ ಬ್ಲಾಗನ್ನು ಇಡೇಗೆ ಎಂಡ್ ಮನ್ಪೆ ನೆಕ್ಸ್ಟ್ ವ್ಲಾಗ್ ತೆಕ್ಕಗ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್.